ತರಕಾರಿದ ಪೂರ ರೇಟ್ ಕೆಂಡ ನೀರುಳ್ಳಿ 3 ನಗ ಮಾತ್ರ ಅದು ಕನ್ನಡ ನೀರು ಬರ್ತೀನಿ ನೀರುಳ್ಳಿ ಕಾಸ್ಕೊರ್ ಗೆತ್ತನಲ್ಲ ಕನ್ನಡ ನೀರು ಬತ್ತಿನ ಬೊಕ್ಕ ಫುಲ್ ಮನಿ ಮನಿ ಜನ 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 ಮನಿ ಸೂಪರ್ ಗಿಡ. ಈ ಬಾರಿ ಈ ವಾರದ ಕಿಚ್ಚನ ಚಪ್ಪಾಳೆ ನಿಮ್ಮದಾಗಿಸಿಕೊಂಡಿದ್ದೀರಿ. ಬಾಳೆಗೊನೆ ಐಸ ಬಾಳೆಗೊನೆ ಐಸ ತಿನ್ಪಿನ್ ಮಾತ್ರ ಬೇಲೆಲ್ಲ ಮಲ್ಕೋಡು ಬೇಲೆ ಮಲ್ಕಂತಲ್ಲ ತೋಜೊಂದಿದ್ದ ಕೋಡೆದ ವಿಡಿಯೋ ತೋದಿತ್ತಾರತ್ತೆ ಅವು ಏನ ಪೂಕಿ ಚಪ್ಪೋಕಿ ತಪ್ಪೋಕಿ ಅವೇ ಅವು ಪೂಕಿನ್ ಪೂರ ಇಲ್ಲಾಡ್ ಮಲ್ದಾರ. ಸೊ ಏತಿ ಚೆನ್ನ ಇಲ್ಲಾಡ್ ಮಲ್ದಾರ. ಸೊ ಎಂಕಲೆ ಒಂದು ವಿಡಿಯೋ ಪೂರ ಕುಲ ಕಮೆಂಟ್ ಮಾಡ್ತೀನಿ. ಚೂರ್ ತಿಂತೀನಿ. ಸೊ ಚೂರ್ ತಿಂತೀನಿಲ್ಲ ಬಂಜಿ ಫುಲ್ ಆತ 4 ಪೀಸ್ ತಿನ್ನಾನಿ ಪಂಡ ಹರಿತಾತೆ ದಾಲಿಜ್ಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಗೊತ್ತುಂಡತ್ತೆ ಅವು ಗೊತ್ತುಂಡು ಕೂಡ ಯಾನ್ ಪಂಡ ಶೇರ್ ಲೈಕ್ ಪೂರೆಲ್ಲ ಮಲ್ಪಲೆ.